ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲ್ ಚಾನಲ್. ಇನ್ನು ಯಾನ್ ಹರಿಯಾಣದ ನಿಕ್ಲೆ ಗುಂಜಿ ಇಟ್ಟಿಗೆದ ಫ್ಯಾಕ್ಟ್ರಿ ತೋಚ್ಪೊಂದುಲ್ಲೆ. ಇಟ್ಟಿಗೆದ ಫ್ಯಾಕ್ಟ್ರಿ ಪಂಡ ಇಟ್ಟಿಗೆ ಇತ್ತೆ ಜಸ್ಟ್ ಕಲೆಕ್ಟ್ ಮಲ್ತೀನಿ ಮಾತ್ರ. ಒಂದು ಇಟ್ಟಿಗೆ ಆಪಿನಂಚಿನ ಸೀಸನ್ ಬೇತೆ ಉಂಡು. ಯಾನ್ ನಿಕ್ಲೆಗ್ ಆ ಇಟ್ಟಿಗೆದ ಮಣ್ಣು ಒಂಜಿ ರಾಶಿ ಪಾಡ್ದೇರು ಅಲ್ಪ ಪಡ್ದು ಅಕ್ಲು ಬುಲ್ಡೋಸರ್ ಅಯ್ನು ಒಕ್ಕುದು ಟ್ರ್ಯಾಕ್ಟರ್ ಹಿಡ್ಕೊಂಡು ಪೋದು ಅಲ್ಪ ಪ್ರಾಸೆಸಿಂಗ್ ಆಪುಂಡು. ಅವು ಒಂಜಿ ಜಾಗ ನಿಕ್ಲೆಗ್ ತೋಚ್ಪಾವೆ. ಐತೊಟ್ಟಿಗೆ ನಿಕ್ಲೆಗ್ ಬೇತೆ ಬೇತೆ ಅಲ್ಪ ಇಟ್ಟಿಗೆ ಇಂಚ ಕಲೆಕ್ಟ್ ಮಲ್ತು ದೀತೆರು ಬೊಕ್ಕ ಎಲ್ಲೆಲ್ಲಿಯ ಮಾಟದಲ್ಲಗ ಮಲ್ತದ ಐಟ್ ದೀತಿ ನಾನು ಮಾತೆ ಅಂತ ತೋಚ್ಪಾವೆ. ಸೊ ಏರ್ ಮಾತು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಕ್ಲೈನತ್ ಬೇಕು ಸಬ್ಸ್ಕ್ರೈಬ್ ಮಾಡಿ ಲಂಚ ನಿಕ್ಲ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮಾಡ್ಕೊಂಡೆ ಮರಪೊಚ್ಚಿ ಎನ್ನ ಪಿರಾವಡ್ ತುಲೆ ಜೋಕ್ಲುಲೇರು ಅಕುಲು ಹರಿಯಾಣದ ಜೋಕುಲು ಯಾನ್ ಅಕಲ್ದ ಕೇಂಡಿನಿ ಇಂಚನ ಮಾಡೆ ಪೋಯಿ ಜಸ್ಟ್ ಒಂದು ತೋಚ್ಪಾಲೆ ಬಂದು ಅಕ್ಲೆನೊಟ್ಟಿಗೆ ಉಳ್ಳರು. ಸೊ ಅಕ್ಲೆನೊಟ್ಟಿಗೆ ಇಪ್ಪರು ಹಾಯ್ ಕರೋ तीनों हाय करो ना. अच्छा ठीक है. ಸೊ ಬಲೆ ಪೋಯ್. ಸೊ ಅಲ್ಪ ನಿಕ್ಕಲು ತೂವೊಲಿ ಅಲ್ಪ ಅದರ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ತೂಲೆ ಅವು ನಮ್ಮ ಬಾಜ್ರ ಪನ್ಪೆರ್ ಮುಲ್ಪದ ಭಾಷೆಡ್ ಕನ್ನಡ ಸಜ್ಜೆ ಪನ್ಪೆರ್ ಐತ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ಅಲ್ಪ ಕನ್ನಡ. ಸೊ ಒಂದುವೆ ತೂಲೆ ಬಾಜ್ರ ಪಂಡಂದುವೆ. ದುಂಬು ಮಾತ ಶಾಲೆಗೆ ಪೋವಂದೆ ತಪ್ಪದಿಲ್ಲ ಕುಲ್ಲಾಗ ಮಾತ ಒಂಜಿ ಪಾತ್ರೆ ಪನೊಂತೆರು ಅವು ಪಂಡ ಈ ಶಾಲೆಗೆ ಪೋಜಿನ ಬಜೆಟ್ ಪೆಜೆಟ್ ಅವಂದು ಮುಲ್ಪ ತೂಲೆ ಗುಡ್ಡೆಗೆ ಹೋದ್ ಬಜೆಟ್ ಪೆಜಿ ಪ್ಲೇಕ ಮುಲ್ಪ ಬಜೆಟ್ ನೇತು ಶೋಕು ಡಾಕ್ಲು ಆಯ್ನ ದೆತ್ತ ದೀತೆ ತೂಲೆ ಒಂಜಿ ಮಣ್ಣನ್ನು ಪೂಜಿದು ಒಂಜಿ ಗೂಡುದಲಕ ಮಲ್ತದೇರು ಶೋಕು ಡೈಟೆ ದೀತೆರು. ಸೊ ಒಂದೊಂಜಿ ಇಟ್ಟಿಗೆ ಮಲ್ಪುನ ಫ್ಯಾಕ್ಟ್ರಿ ಮಿತ್ತುಗ ಅವು ನಿಕ್ಲೆಗ್ ಒಂಜಿ ಮಲ್ಲ ಎತ್ತಲ್ಲ ಓಂಟೆದಲಕ ತೋಜುಂಡು ನಾವು ಚಿಮಿನಿ ಪನ್ಪೆರ್ ಬೊಕಂದು ಇಟ್ಟಿಗೆ ಬೆಚ್ಚ ಅದು ಬೇಯ್ತದ್ದು ಕರಂಚಿದ ಬುಕ್ಕ ಐನು ಅಟ್ಟಿ ದೀತೆರ್ ಮುಲ್ಪ ತೂಲೆ. ಸೊ ಇತ್ತೆ ನಿಕ್ಕಲು ಮುಲ್ತು ಒಂದಿಪ್ಪು ನಾವು ತೂಲೆ ಎಲ್ಲೆಲ್ಲಿಯ ಮಾಟೆದಲಕ ಉಂಡು ಕೋಟೆದಲಕ ಮಾತ ಮಲ್ತು ದೀತೆರತ್ತೆ ಅವು ಐತ ಉಲೈ ಅಕುಲು ಇಟ್ಟಿಗೆನು ಬೇಯ್ಪಾವುನು ಪಂಡ ಪಜ್ಜಿ ಇಟ್ಟಿಗೆ ಇಪ್ಪುನತ್ತೆ ಐನು ನುಂಗಾದು ಐನಗ್ಲು ಉಲೈ ಸೂಪ್ ಆಡ್ದು ಐನು ಬೇಯ್ಪಾವೆರು ಬೊಕ್ಕ ಐನು ಪಿದೈ ಅಟ್ಟಿ ದೀಪೆರು ಇತ್ತದು ಅಂಚನೆ ಅದು ಒಂಜೊಂಜಿ ಮಾಟೆ ಉಂಡು ತುಲೆ ಐತೊಲೈ. ಸೊ ಇಟ್ಟಿಗೆ ಎಂಚ ಆಪುಂಡು ಪಂಡಂಡ ಅವೆತ್ತ ಒಂಜಿ ಯಾರು ನಿಕ್ಲೆಗ್ ಎಲ್ಲಿಯ ಇಂಟ್ರೊಡಕ್ಷನ್ ದಲಕ್ಕೆ ಅನ್ಕೊಪ್ಪೆ ತೂಲೆ ಇತ್ತೆ ಇಂದು ತೂಂದಿಪ್ಪುಂಡು ನಿಕ್ಲು ಇಟ್ಟಿಗೆ ಆಲ್ರೆಡಿ ಬೇಯ್ತದು ಐನು ಪಿದ ಎಂಚ ಅಟ್ಟಿ ದೀತಿನ ಮಾತ್ರ ಆಂಡ ಇಟ್ಟಿಗೆ ಆಪುನೆಗ್ ದುಂಬು ಅವು ಮಣ್ಣದ ಗಿಟ್ಟೆ ಆ ಮಣ್ಣು ಎಂಚಾಗ್ಲು ದೆಪ್ಪರು ಪಂಡ ಇತ್ತೆ ಮುಲ್ಪ ತೂಲೆ ಒಂದು ಒಂಜಿ ಕಂಡರ್ದು ಮಣ್ಣು ದೆಪ್ಪುನು ಐನು ದೆತ್ತದು ಅಕ್ಲು ಇಂಚ ಅಟ್ಟಿ ಮಲ್ಪರು ತೂಲೆ ನೆತ್ತ ಗುಡ್ಡದಲ್ಲಕ ಅಟ್ಟಿ ಮಲ್ದೆರು. ಈ ಅಟ್ಟಿ ಮಲ್ತು ನಡೆದು ಅಕುಲು ಐಡ್ ದೆತ್ತದು ಆ ನೀರಿಗೆ ಪಾಡ್ಬೇರು ಪಂಡ ಬೊದ್ದುಲೋಡವು ಇದನ್ನ ಗಟ್ಟಿ ಅಪ್ಪ ಲೈಕ್ ನೀರು ಪೂರ ಪಾಡ್ಬೇರು ಅಂಚ ಅವೆರ್ದು ಬುಕ್ಕ ದಾದಾಪುಂಡು ಪಂಡಿತ್ತು ಜನ ಒಳ್ಳೆರು ಮುಲ್ಪ ಆರ ಐತ ಬಗೆಟ್ ಪಾತ್ರೆ ತೂಲೆ. मसाला डाला जाता है, लकड़ी है, कोयला है, बुरादा है, अच्छा वो डाला जाता है, वो नीचे जल के इसमें आग बनती है. हाँ 11,000 टेम्परेचर बन जाता है. ओके से पकती है. हम्म जो ऊपर मिट्टी दिख रही है, हाँ उसके ऊपर एक पंखा लगा हुआ है. हाँ उसका धुआं अंदर की साइड. हाँ अच्छा ठीक है. वो जो उस तरफ हमने देखा था वो किले के जैसा हाँ वो जो चीज़ क्या है मतलब उसी से फेंकता धुआं. अच्छा हाँ उसी से ड्रोन रखा जाता है ऊपर. डबल क्रॉसिंग होती है. अच्छा और वो पंखा है ऊपर दिखा. अच्छा हाँ हाँ ओके
टंकी बनी हुई है। हाँ हाँ, उस पे मतलब वो वाला चीज़। हाँ हाँ, अच्छा, अंदर की साइड बता रहा है ना, ये चीज़। ये जो कमरा बना रखा है लेटा रहने के लिए, बारिश अच्छा। आ जाए बैठ जाए तो उसके लिए। अच्छा अच्छा एक ये अच्छा। तो इसके ऊपर से पैदल से नहीं जा सकते क्या? नहीं, अंदर नहीं गिरेगा ना? अच्छा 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 इसकी एंट्री, अच्छा यहाँ से इसमें एंट्री हो जाएगी। अच्छा इसके ऊपर एक ड्रम रखा जाता है, इससे और इससे कनेक्ट किया जाता है। अच्छा, ये ढक्कन है। जोर से बोलो। अनिल नाम है। अच्छा, ये खाता है, सच में तुम खाते हो? ये खाता है, कौन सा मुर्गी? ऐसा है ना, ये मुर्गी का जो कर्री बनता है ना, इसको कौन अंडा खाता है? खाता है। अंडा तुम खाते हो? हाँ, तुम भी खाए हो? तुम भी खाते हो? खाती है। कौन कौन खाता है? हमारे घर पे 2 और अभी अभी बार खाते हैं। एक खाता है। और कौन सी दिन आप लोग अंडा नहीं खाते हैं? मंगलवार। और पकड़ो, इस तरफ लो, इस तरफ लो। और पकड़ो।